ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ದ ಲೈವ್. ಬನ್ನಿ ಬನ್ನಿ ಗೆಳೆಯರಿ. హలో హను అక్క, హాయ్ హాయ్ సీస్, లైక్ డన్, థ్యాంక్ యూ అండి. వనస అండి, ఇంకనా అండి వనస్ ಇರ್ನಾಂಡ ವನಸ್ ದಾದಿ ಗೀರೋಸ್ಟ್ ಕಲ್ಯಾಣ ದಾದಿ ಸ್ಪೆಷಲ್ ಇಂಕ್ಲಿಗೆ ವೆಜ್ಜಿ ಪೂಜೆ ಪೋದಿತ್ತ ಪೂಜೆದಂತ ಬತ್ತಿನಿತ್ತೆ ಇರಿಗ್ ದಾದಿ ಇರ್ನ ಗೀರೋಸ್ಟ್ ಕಲ್ಯಾಂಡೆ ಚಿಕನ್ ಗೀರೋಸ್ಟ್ ಟೆಂಪಲ್ಗೆ ಪೋದು ಇಜ್ಜಿ ಎಂಕನ ಅಜ್ಜಿಲಾಡ ಒಂಜಿ ಪೂಜೆ ಇತ್ತ ನಂಚ ಅಲ್ಪ ಪೋದು ಬತ್ತಿನಿತ್ತೆ ಅಕ್ಕ ಇಂಚೌಲಾರ್ ಏನ್ ಸೌಖ್ಯ ಈರೆಂಚೌಲಾರ್ ಅಂಡೆ ಬೇಲೆಪುರ ಮ್ಯೂಟುಡ್ ಉಲ್ಲಾರ ಮ್ಯೂಟುಡ್ ಇಜ್ಜಿ ಕೇನು ಜೆ ಪಾತೆರ್ನ ಅನು ಅಕ್ಕ ಕೇನು ಜೆ ಪಾತೆರ್ನ ಸಂಧ್ಯಕ್ಕ ಜಿ ಕೆ ಭಟ್. ಹಲೋ ಹಾಯ್, ವೆಲ್ಕಮ್ ಟು ದ ಲೈವ್ ಜಿ ಕೆ ಭಟ್ರೆ ಉಂಡರೆ ಮನಸ್ಸ ಅಂಡ್ ಇರ್ನಾಂಡೆ ಅಣ್ಣ ದಾದಿ ಕಚ್ಪು ಬ್ಲೂ ಕೋರ್ಲೆ ಬ್ಲೂ ಕೊರಿಯನ್ನ ಬ್ಲೂ ಕೊರಿಯವೇ ಲೈಕ್ ಕೊರಿಯಾ, ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಇರ್ನಾಂಡೆ ಮನಸ್ಸನ್ನ ದಾದಿ ಕಚ್ಪು ಬಕ ಇಂಚೊಲ್ಲಾರು ಇರ್ನ ಊರು ಓಲ್ಪಾಯ್ ಇರು ಓಲ್ಪದಾರು ಗೋಧಿ ಗಂಜಿ ಮಲ್ತಿತ್ತೆ. ಗೋಧಿ ಗಂಜಿ ಓಕೆ. ನೈಟ್ ಒನ್ ಪೂಜಾರೆ ಇರು ಎನ್ನ ಊರು ಬೆದ್ರ ಎನ್ನ ಸುರತ್ಕಲ್ ಇರು ಬೆದ್ರದಾರೆ ಇಜ್ಜಿ ಕಮ್ಮಿ. ದಿನೇಶ್ ಮ್ಯಾಂಗ್ಳೂರ್. ಹಲೋ ದಿನೇಶ್ ಅಣ್ಣ, ಹಾಯ್. ಬಾರಿ ಅಪರೂಪದಾರ್ ಒಯ್ಟೆ ಸುರತ್ಕಲ್. ಸುರತ್ಕಲ್
ದಿನೇಶ್ ಅಣ್ಣ ವೆಲ್ಕಮ್ ಟು ದ ಲೈವ್ కొంచెం లైక్ అండ్ ఏమన్నా అండి దినేష్ అన్న దాది స్పెషల్ ini ದಿನೇಶ್ ಅಣ್ಣ ಐತೆ ನಾನು 2 ಗಂಟೆಗೆ ಬರೋ ಲೈವ್ ಮಲ್ತೊಂದು ಇತ್ತೆ ನಾನು ರಾತ್ರಿನೇ ಮಲ್ಪುಗಾನು ಈರು ಅಪರೂಪದ ಅಕ್ಕ ನನ್ನ ಸೇಮ್ ಟೈಮ್ 10 ಗಂಟೆಗೆ ಎನ್ನ ಲೈವ್ ಸ್ಟಾರ್ಟ್ ಆಗೋದು ಎನ್ನ ಪಿ ಯು ಸಿ ಮಲ್ತಿದ್ದೀನಿ ಗೈಡ್ಲೈನ್ಸ್ ಟ್ಯೂಷನ್ ಕಲ್ತಿದ್ದೀನಿ ಅಂದೆ ದಿನೇಶ್ ಅಣ್ಣನೇ ಈ ರಂಜನ ಮಾಸ್ಟ್ರೇ ದಿನೇಶ್ ಅಣ್ಣ ಅನಸ ಅಂಡೆ ದಾದಿ ಕಚ್ಚಿಪು ಬತ್ತಂದು ತುಂಬ ಟೈಮ್ ಬಂದು ತುಂಬ ಟೈಮ್ ಆಯಿತು ಸಿಸ್ ಬಂದು ತುಂಬ ಟೈಮ್ ಆಯಿತು ಸಿಸ್ 10 ಪಿ ಯು ಸಿ ಎಜುಕೇಷನ್ ಓಕೆ ಪ್ಯೂಸ್ ನಾಯಕ್ ಜಿ ಉಡುಪಿ ಸಿಸ್ ನಮಸ್ತೆ ಪನ ನಾಯಕ್ ಜಿ ನಮಸ್ತೆ ಉಂಡರ ಅಕ್ಕ ಎನ್ನವನ ಸಾಂಡೆ ಇರ್ನ ಅಂಡೆ ದಿನೇಶ್ ಅಣ್ಣನ ನಮಸ್ತೆ ಬಟ್ ಬ್ರೋ ಅನು ಅಕ್ಕ ಪನೊಂದುಲ್ಲೇರ್ ಖಾಲಿ ಅನ್ ದಾದೆ ಖಾಲಿ ಆಯ್ನಕ್ಕ ಖಾಲಿ ಅಕ್ಕ ತುಂತುರು ಅಲ್ಲಿ ನೀರ ಹಾಡು ಕಂಪನ ಇಲ್ಲಿ ಪ್ರೀತಿ ಹಾಡು ತುಂತುರು ಅಲ್ಲಿ ನೀರ ಹಾಡು ಕಂಪನ ಹಾಡು ಸೂಪರ್ ಬಂದ ಸಪೋರ್ಟಿಂಗ್ ಮೆಸೇಜ್ ಅನು ಅಕ್ಕ ಬಕ ವಿಶೇಷಪುರ ಅಂಚೋಲಾರ್ ಬಂದಾಡು ಬಂದಾಡು ಬಿಂಕದ ಸಿಂಗಾರಿ
Anil Suvarna. Anil Anna, hi. Baka. Ande wanasu. Encholar. ಮ್ಯೂಟ್ಲ ದಾದೆ ಮ್ಯೂಟ್ಲವ್ಯ ಎತ್ತಿ ಪಾತೆರೊಂದುಲ್ಲ ಕೇನುಜ ಕೇಂದ್ರ ಆಂಡೆ ವನಸಾಂಡೆ ದಾದೆ ಕಜಿಪೋ ಓಲುಲ್ಲಾರ್ ಬೇಲೆದಲ್ಪ ಉಲ್ಲಾರ ಇರಣ ಆಂಡೆ ವನಸ್ ಎನ್ನ ಆಂಡು ಏನು ಒನಸಾದ್ ಬತ್ತೀನಿ ದಾದೆ ಕಜಿಪಾನಿಲ್ಲ ಅನ್ನಾದ್ ಕಡುದಾನೆ ಇರೇನ ಅಕ್ಕ ಲೈವ್ ಕಟ್ ಮಾಡ್ತೀನಿ ಅವು ಇಲ್ಲ ಬರ್ತನತೆ ಈಗ ಕಟ್ ಮಾಡ್ತೀನಿ ಇದೇ ಬಿರಿಯಾನಿಯ ಅವು ಇಲ್ಲ ಬರ್ತನತೆ ಈಗ ಇಂಕ್ಲು ಕಟ್ ಮಾಡ್ತೀನಿ ಇರುಗದ ಇಂಕ್ಲಿಗೆ ಪೂಜೆ ಇತ್ತನತೆ ಅಂಚ ವೆಜ್ ಲತ್ತನೆ ಉಪ್ಪರಿ ಬಕ್ಕ ಉಪ್ಪಾಡು ಸಾರು ಪಾಯಸ ಇಲ್ಲ ಬತ್ತಿಜಿ ಇಲ್ಲ ಬತ್ತಿಜಿ ಇಲ್ಲ ವೈದಿತ್ತನ್ ಎಂಕ್ಲಪಗ ಲೈವ್ ಎಂಡ್ ಮಾಡ್ತೀನಿ ಖಾಲಿ ಎನ್ನ ಊರಿಗೆ ಎಂಟ್ರಿ ಮಾತ್ರ ಎನ್ನ ಊರಿಗೆ ಎಂಟ್ರಿ ಮಾತ್ರ ಅಕ್ಕಪುರ ಪೋಚ ಬಕ ಲೈವ್ ಎಂಡ್ ಮಾಡ್ತೀನಿ ಅಂಡೇನ ಬೇಲೆ ಅಂಡೇರ್ನ ಬೊಕ್ಕಲ ಪೋವರೆ ಇತ್ತನ್ ಬೊಕ್ಕ ಒಂಜಿ 5 ನಿಮಿಷ ಆತೆ ಬೇಲೆ ಉಂಡಿತ್ತೆ ನೈಟ್ಲ ಇರೆಗ್ ಹತ್ತು ರೂಮ್ ಉಡುಲ್ಲಾರೆ ಉಡುಪಿ ಸಿಸ್ ಸೂಪರ್ ಎಂಕ್ ತೂವರೆ ಇತ್ತನಿ ಏರಿ ಇತ್ತರ ಪಂದ್ ಎಂಕುಲು ಹೆಚ್ಚಿ ಎಂಕು ನೀನು ಎಂಕುಲ ಇಲ್ಲದಾಕುಲು ಅವು ಆಪಗ ಅರ್ಧ ಗಂಟೆ ಮಾಡ್ತೀನಿ ಬಕ್ಕ ಲೈವ್ ಕಟ್ ಮಾಡ್ತೀನಿ ಎಂಡ್ ಮಾಡ್ತೀನಿ ಸೂಪರ್ ಅನು ಅಕ್ಕ ಪಾತಿರ್ಲಿ ಜೈದಾರ ನಿಕ್ಲೆ ನತ್ತು ಮಾರ ನಿಕ್ ಇರ್ನ ಊರು ತೂವೆರ್ನ ಇರ್ನ ಊರು ನಂಜೆ ಎಲ್ಲ ವೀಡಿಯೋ ಮಲ್ಪೋಲ ವೀಡಿಯೋ ಮಲ್ತು ಪಾಡೋಲ ಅವಿನ ತೂಲೆ ಎಡಿಟಿಂಗ್ ಇಲ್ಲ ಅಲ್ಪ ಏರಿತ್ತೆರ ಅಂದೆ ಓ ಇರ್ನ ಇಲ್ಲ ಅಲ್ಪನೇ ಇರ್ನಿಲ್ಲ ಅದಲ್ಪ ಏರಿತ್ತೆರಂದ ಬಕ ನೀತು ಅಕ್ಕನ ಲೈವ್ಗೆ ಪೋದಿತ್ತಾರ ಬಾದೈತೆ ಹೊಲ್ಪ ಇತ್ತೆಂಕುಲು ಎಂಕನ ಇಲ್ಲಡುಲ್ಲ ಎಂಕನ ಊರುಡುಲ್ಲ ಈರ್ನ ಊರು ಡಿಜ್ಜ ಹಾ ಅನು ಅಕ್ಕ ಪೋಯಾರ ಅನು ಅಕ್ಕ ಎನ್ನ ಲಾಸ್ಟ್ ಲೈವ್ ನೀತು ಅಂದೇನೆ
ಫಸ್ಟ್ ಲೈವ್ ಏರ್ನ ಬಟ್ ನಾಗ ಈರೈತೀನಿ ಬಟ್ ನಾಗ ಈ ರೀತಿ ನೆಟ್ ಬತ್ పోక పంది బత్తిని లైక్ డన్ ఇతే లాస్ట్ గానే కదా లైక్ కొప్పిని అని అన్న ఫస్ట్ బత్తి పెట్టి కొంచెం లైక్ కొడుతు కొడు రేపు ఒక ఫోన్ అన్నైనా పైదిరా ಇತ್ತೆ ಫಸ್ಟ್ ಪಾತೆರ್ನು ಬೊಕ್ಕ ಲೈಕ್ ಕೊರ್ಪಿನಿ ಅಂಚಾನೆ ಇರ್ನ ಸಿಸ್ಟಮ್ ಅಂಚಾನ ಮಾಲೇಜಿ ಲೈಕ್ ಕೊರ್ನಾಂಡೆಂಕ್ಲೆ ಒಂಜಿ ಪಾತೆರ್ಲೆ ಏತ್ಲ ಪಾತೆರ್ಲೆ ನೆನಪು ಅವಂದೆ ಕುಲ್ಲುಚ್ಚಿ ನೆನಪಾಯಿ ಆಂಡಯಾವ್ ಅದೇ ಅನಿಲ್ಲ ನೆನಪಂಜ ಓಡತಿ ದಾದೆ ಪೂಜೆ ಅವಿಲ್ಲಾಡೊಂಜಿ ಪೂಜೆ ಇತ್ತು ದಾದ ಪೂಜೆ ಗೊತ್ತಿಜ್ಜಿ ಪೂಜೆ ಅಂಡ್ ಅನಸದ್ದು ಬತ್ತ ನಗು ನಗು ನಗನಿ ಏನಾದರೂ ನೋವಿಲ್ಲ ಉಡುಪಿ ಸೇಸ್ ಸೂಪರ್ ಬಂದು ಸಪೋರ್ಟಿಂಗ್ ಮೆಸೇಜ್ ಪಾಡ್ತೀರ ಉಂಡರಿ ದಿನೇಶನ್ನೇ ಉಂಡರಿಕೇನೊಂದುಲ್ಲೆ ವನಸಾಂಡ್ ದಿನೇಶನ್ನ ಇರ್ನಾಂಡ ವನಸ್ ಅನಿಲ ನೀರು ತುಂಬು ಕೊಪ್ಪಲಡಿತೀನಿ ಇತ್ತೀನಿ ಕಿನ್ಯ ಒಪ್ಪುನಾಗ ಇಜ್ಜಿ ಎಂಕಲ್ ಮುಲ್ಪನೆ ಇತ್ತೀನಿ ಕಾಟಿಪ್ಪಳ್ಳ ಸುರತ್ಕಲ್ ಎಂಕಲ್ ಮುಲ್ಪನೆ ಇತ್ತೀನಿ ಎಂಕುಲು ಅಲ್ಪ ಇತ್ತಿಜ ಇರೆನ ಫೇಸ್ ತೂತಿಲ ಕಾಪುಂಡು ಇಂದೆ ಇಜ್ಜಿ ಎಂಕಲ್ ಮುಲ್ಪನೆ ಇತ್ತೀನಿ ಎಲ್ಲಿ ಉಪ್ಪುನ ತೂದುಪ್ಪುನಾಗ ಇತ್ತೆ ಇಂಚವು ಯಾವ ಫೇಸ್ ಬರ್ಪುಂಡೆ ಅಂದೆ ಅನಿಲನ್ನ ದಿನೇಶನ ವನಸುಂಡಾರ ಕಮೆಂಟ್ಸ್ ಪಾಡ್ಲೆ ಪಾತಿರ್ಲಿ ಇರೆಗ ಹರ್ಷಿತಾ ಗೊತ್ತುಚ್ಚ ಇರೆಗ ಹರ್ಷಿತಾ ಪಂಡೆ ಗೊತ್ತುಚ್ಚಿ ಎಂಗ್ಲೆ ಕೊಪ್ಪಳದಂಚಾತು ಟಚ್ ಇಜ್ಜಿ ಎಂಗ್ಲೆ ಎಂಕನ ಅಜ್ಜಿಲ್ಲ ಇಲ್ಲಡೆ ಪೋಪಿನಿ ಬರ್ಪಿನಿ ಆತೆ ಅಕ್ಕ ಏರ್ನಲ್ಲ ಅಲ್ಪದ ಗುರ್ತು ಏರ್ನಲ್ಲ ಇಚ್ಚಿ 7 ಇಯರ್ ಅವು ಅಲೆಗ್ ಮದುವೆ ಅದು ಅಶ್ವಿತಾನಾ 7 ಇಯರ್ 7 ಇಯರ್ ಅವು ಅಲೆಗ್ ಮದುವೆ ಅದು ಅಂದು ಅಶ್ವಿತಾ ಅಚ್ಚಿತ್ತ ಬಂದಲೆಪ್ಪುರ ಅವ್ವೇನಾ ಹರ್ಷಿತಾ ಗೊತ್ತಿಲ್ಲ ಅಶ್ವಿತಾ ಬಂಡೆ ಎನ್ನ ಆರ್ನ ಮಲ್ಲ ಮಾಮನ ಮಗಲ್ ನಿಕ್ಲೇನ ಫ್ಯಾಮಿಲಿ ಮಾರೆ ಯಾನು ಹಾ ಅಚ್ಚಿತಾ ಗುರ್ತಂಡ ಅಲ್ಲೇನ ಮಾಮನ ಮಗಲಾತೆ ನನ್ನ ಗುರ್ತಪ್ಪ ಅಂದ ಕುಲ್ಲುಂಡ ಎನ್ನ ಒನಸಾಂಡ ಅಕ್ಕ ತರಕಾರಿ ಉಂಡು ಮೀನುಂಡು ಅಂದೆ ದಾದಿ ಮೀನು ದಿನೇಶನ್ನ
ಓಲುಲಾರು ಇರು ಕುಡ್ಲಾಡ ಉಲ್ಲಾರ ಅತ್ತು ಮಲ್ಪೆಡ್ ಉಲ್ಲಾರ ಅತ್ತು ಪಿದೇ ಪೋತಾರ ಒಲ್ಪೊಲ್ಲಾರಿ ಇರು ದಾದಾ ಓಡೇರಿಗೆ ಎನ್ನ ಮಾಮನ ಮಗಲಾಲ್ ಭೂತಾಯ್ ನೀನು ಕೊಂಚ ಕಮ್ಮಿ ಇಜ್ಜಾಂದತೆ ದಿನೇಶನ್ನ ಇತ್ತೆ ಕಮ್ಮಿಯಾ ಮೀನು ದಿನೇಶನ್ನ ಬರ್ಪಿನಿ ಮೊರಣಿ ಗಲಾಟೆ ಆದಿತ್ತು ನಮ್ಮ ಮಲ್ಪೇಡು ಇಲ್ಲಡು ಉಲ್ಲೆ ಅಕ್ಕ ಮೊರಣಿ ಮಲ್ಪೇಡು ಗಲಾಟೆ ಆದಿತ್ತು ನಿಂಗೆ ಅಂದೆ ಬಾರಿ ಮಲ್ಲ ಗಲಾಟೆಗೆ ಇತ್ತಾರೆ ಇರಲ್ಪ ನಗು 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 ನೀನಾದರೂ ಮುತ್ತಂತ ಮಾತಾಡು ಪ್ರೀತಿ ಮುಗಿಲ ಮಲ್ಲಿಗೆಯೋ ಗಗನದ ತಾರೆಯೋ ಅಂದಕ್ಕ ಯಾನ್ ಇಜ್ಜಾಂಡಿ ಈ ರೀತಿ ಜರಲ್ಪ ಓಕೆ ಕೇನ್ಲೆ ಅಲೆಗೆ ಎನ್ನ ಗುರ್ತುಂಡು ಓಕೆ ಅಲೆಗೆ ಗುರ್ತಪ್ಪ ಅಲ್ಲಿಗೆ ಬೈಜ್ಜಲ್ ಪೂಜೆ ಅಲ್ಡಕ್ಕೇನು ನಿಕ್ಲೇನ ಸ್ವಸಹಾಯದೈಟು ಒಕ್ಕೂಟದ ಅಧ್ಯಕ್ಷೆ ಆತಿನ ಅಪ್ಪುನ ಕಮಲ ಫ್ರೆಂಡ್ನ ಗುರ್ತ ಉಂಡಕೇನು ಈರು ಕಮಲಕ್ಷಕ್ಕಗ ದಾದಾ ಓಡು ನಮ್ಮ ಗಲಾಟೆಗಿಜ್ಜಿ ಅತ್ತು ಕೇನ್ಯಾನು ಅತ್ತು ಪನೊಂದಿತ್ತೇರು ಗಲಾಟೆ ಎಂಕ್ಲ ಗೊತ್ತುಜ್ಜಿ ಇಂಚ ನ್ಯೂಸ್ ಪೂರ ತೂಯಿನಿ ಅಲ್ಲ ಯಾನ್ ಜಸ್ಟ್ ಕೇನ್ನೀರಡ ಗಲಾಟೆ ಬಾಕ ಗಲಾಟೆಗೆ ಏರ್ಲ ಪೊರ ಬಲ್ಲಿ ಮಾರ ಅನಿಲನ್ನ ಇರ್ದಾದ ಅವಡು ಕಮಲಾಕ್ಷಕ್ಕಾಗ ಎನ್ನ ಬೆಸ್ಟ್ ಫ್ರೆಂಡ್ ಎನ್ನ ಅಕ್ಕ ಮೋಕೆದ ಅಮ್ಮಗ ಸಮ ಓಕೆ ಫ್ರೆಂಡ್ ಏರಾಗ ಓಕೆ ನಗು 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 ಅಂತ ಮಾತಾಡುವ ಪ್ರೀತಿ ಜನ್ಮದ ಜೋಡಿ ನೀನಿ ಕನಕ ಕನಕ ಹೃದಯ ಎತ್ತೆದ ಇಂಕುಲು ಸ್ಕೂಲು ಪೋನಾಗ ತಿಂಚ ನಿಗು ಸ್ಕೂಲ್ ಶಾಲೆ ಪೋನ ತಿಂಚ ನಿಕುಲ್ ಫ್ರೆಂಡೇ ಓಕೆ ಇದು ಓಲು ಪೋನಾರು ಕಮಲಕ್ಷಕ್ಕ
என்ன சீனியர்? ஓகே, இதான் சீனியரா? ಅಕ್ಕ ಇರ್ನ ಪುದರ್ದಾತಿ ಏನ ಪುದರ್ ಸಂಧ್ಯಾ ಪಂದ್ ಇಂದಿರಾನಗರ. ಓಕೆ, ಇಂದಿರಾನಗರ ಇಲ್ಲಿರಾ? ಸಂಧ್ಯಾ ಶರದ್ ಬಂಡ ಎನ್ನ ಕಂಡನ ಪುದರ್ ಅಂಚಾದ್ ಸಂಧ್ಯಾ ಎನ್ನ ಪುದರ್ ಶರದ್ ಕಂಡನ ಪುದರ್. ಸಪೋರ್ಟಿಂಗ್ ಮೆಸೇಜ್ ಪಾಡಿಯೇರು ದಿನೇಶನ್ನೇ. ಬಾಯ್ ಒನಸ್ ಮಲ್ಪುನಿ ಒನಸ್ ಆತು ಜನ ಅಲ್ಲ ಬಿರಿಯಾನಿ ತಿಂತು ಜರ. ಓಕೆ ಬಾಯ್ ಒನಸ್ ಮಲ್ಪ್ಲಿ. ಥ್ಯಾಂಕ್ ಯು ಎನ್ನ ಲೈವ್ಗೆ ಬರ್ತೀನಿಕ್ ಸಪೋರ್ಟ್ ಈತ್ ಪೊರ್ತು ಸಪೋರ್ಟ್ ಮಾಡ್ತೀನಿಕ್. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್. ಯಾ ನೀರ್ನ ಮೆಗ್ಗೆ ಅವೇ ದಾಯ ದಿನೇಶನ್ನ ಅನ್ನ ಪಂಡ್ರೆ ಪಲ್ಯ. ಓಕೆ ಬಿಡು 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 ಮೌನವ ಹರಳುವ ಹೂಗಳೇ ಆಲಿಸಿರಿ ഇരുളിന്റെ ಬೆಳಕುಂಟು ತೋರಿಸಿರಿ ತಮ್ಮ ಪಂದಲೆ ಪುಲೆ ಅಕ್ಕ. ಓಕೆ ದಿನೇಶ್ ತಮ್ಮ ತಮ್ಮ ಮಿಗ್ಗೆ. ಓಕೆ ಯಾರಿಗಿಲ್ಲ ಹಳಿದಾಟ. ಜಗವೇ ನೀನು ಕೇಳದಿ ನಿನ್ನ ಜನುಮದ ಗೆಳತಿ ಅರಿವಿನ ನಿನ್ನ ಇಂಕ್ ಅಕ್ಕ ಅಕ್ಕ. ಓಕೆ ಪುದರ್ ಪಂದ್ ಲೆಪ್ಪೊಲೆ ತೀರೇನು ದಿನೇಶ್ ಪಂದ್. ಓಕೆ ಅತ್ತೆ ದಿನೇಶ್ ತಮ್ಮ. ಜನುಮದ ಗೆಳತಿ ಹಾಯ್ ಡಿಡು ಪೋಚಿ ಕಮೆಂಟ್ಸ್ ಪಾಡ್ಲಿ ಬರೀ ಪಾತಿರ್ಗ. പോവടാ ഇട്ട് പൊടിച്ചു ಎಂಜಲ ಇರ್ನ ಇಷ್ಟ ಅನಿಲಣ್ಣ.
ಹಾಯ್ ಸಂಗೀತಕ್ಕ. ಬಾಯ್ ಗುಡ್ ನೈಟ್. ಗುಡ್ ನೈಟ್ ಅನ್ನಿಲ್ಲ ನಾನು. ಥ್ಯಾಂಕ್ ಯು. ಬರ್ತೀನಿಕ್ ಸಪೋರ್ಟ್ ಮಾಡ್ತೀನಿಕ್. ಲೈಕ್ ಡನ್. ಥ್ಯಾಂಕ್ ಯು. ಸೂಪರ್ ಸೂಪರ್ ಸಪೋರ್ಟ್ ರೂಲ್ ಸಂಗೀತಕ್ಕ. ಸೂಪರ್ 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 ಸೂಪರ್. ಪೂರ പോയേരെ. ഞാൻ ലേറ്റ്. ഈവൻ ആക്ച്വലി ലേറ്റാണ്. പൂര പോയേരെ. ಮರಿವೆನು ನಿನ್ನ. ആണ്ട ബെലേണ്ട ഇസ്തിരി പാടുന്നില്ലനാ. ನಾನು ಪೋವರೆ ಪಂಡಿನಿ ಯಾನೇ ಯಾನಿಲ್ಲ ಅನ್ನ ಪೋವರೆ ಪಂಡಿನಿ ഞാൻ തല പന്തിച്ചിരൻ പോലെ എന്ത് ഞാൻ മന്തിജി പോരെ എന്ത് ഞാനേപ്പ പന്നി പോരെ എന്ത് എപ്പോഴും പനിപ്പിനാൽ അനിലന്നെ ಈರನೇ ಇಷ್ಟ ಪಂಡಿಜಾರ ಈರನೇ ಇಷ್ಟ ಪನ್ನಿ ಪಕ್ಕ ಈರೆ ಹೈಡ್ ಉಪ್ಪುನ ಬೊಡ್ಚಾಗ ಏನ್ಯಾರು ಈರನೇ ಇಷ್ಟ ಪನ್ನಿ ಪಕ್ಕದದಿವ ನೋಡಿ ನಾನು ಮೆಲ್ಲ ಅದೊಟ್ಟು ಬಿರಿಯಾನಿ ತಿನ್ಲೆ ഞാൻ അഞ്ച പന്നത്ത് ഈര ഹൈഡ് ഉಪ್ಪുന ಬೊಡ್ಚಾಗ ಏನ್ಯಾರು ಅದಕ್ಕೆ ಇದನ್ನೇ ಇಷ್ಟ ಇದಾಗ ವರ್ಕ್ ಇತ್ತನ ಜಪ್ಪರ ಇತ್ತನ ಪೋಲೆ ಬನ್ನಿ ವನಸ್ ಮಲ್ತೊಂದು ಒಳ್ಳೆ ಪಂತೈತ ವನಸ್ ಮಲ್ಪಲೆ ಅದೋಟ್ ಮಲ್ಪಲೆ ಬಿರಿಯಾನಿ ಅತ್ತೆ ಅದೋಟ್ ಮಲ್ಪಲೆ ದಾಲ ಮಸಾಲೆ ಇಚ್ಚಿ ಬೊಕ್ಕ ವನಸ್ ಮಲ್ಪಲೆ ಬೊಕ್ಕ ವನಸ್ ಮಲ್ಪೊಡಿಗೆ ಸಂಗೀತಕ್ಕ ಐಕ್ ಐಡ್ ಪುನಕಲು ಮುಲ್ಪ ಪಾತೆರ್ಲೆ ಪಂಡಿನಿ ಸಾರಿ ಐಡ್ ರೀತಿ ನೀರೇನಾ ಗೊತ್ತಾಯ್ತು ಜಂಗ್ ಈರೋಜಿ ಪನೋಡತ್ತೆ ನಾನು ಐಡು ಒಳ್ಳೆ ನಾನು ಮನಸ್ಸು ಮಾಲ್ತು ಬರ್ಪೆ ಅಂದು ಇಕ್ಲೇ ತಾನೆ ಗೊತ್ತಾಪುಂಡು ನಾನು ಹಿಂಗೆ ಪನ್ನಿ ಐಡು ಒಳ್ಳೆರತ್ತ ಏರವು ಒಂದು ಕಮೆಂಟ್ಸ್ ಪಾಡ್ಲೆ ಅಂದು ಐಡು ಉಪ್ಪುನ ಬೊಡ್ಚ ಪಂದ್ ವರ್ಷ ಐಡು ಅತ್ತು ಒನಸೊಲ್ಲೆ ಇದೆ ಅಂಚದಲ್ಲ ಇಚ್ಚಿ ನಾನು ಪನ್ನಿ ಪೊಕ್ಕಡೆ ಜನನ ಪೊಕ್ಕಡೆ ಒನಸ್ ಮಲ್ಪಲೆ ಅಕ್ಕಲ ಪನೊಂದುಲ್ಲ ಐ
ಮಲ್ಲೆ ಜೀರಣ ಇಷ್ಟ ಪಂಡಿಜರ ಆಂತಿಗೆ ಪನಿಯ ಅಂದ ಅಂತ ಪನಿಯ ಸಾರಿ ಆಂಡತೆ ಆಂಡ ಎನ್ನನೆ ತಪ್ಪು ಸಾರಿ ಅವೇ ಅನಿಲನ್ನ ಬೇಜಾರು ಮಲ್ಪೊಚ್ಚಿ ನಮ್ಮ ಪಾತೆರೆ ನಾನು ಪಿರದೆ ತನ್ಕ ಅವೇ ಒನ್ ಸ್ಮಾಲ್ ಪ್ಲೇ ಹೈಡ್ ಡು ಪ್ಲೇ ಒನ್ ಸ್ಮಾಲ್ ಪ್ಲೇ ಹೈಡ್ ಡು ಪ್ಲೇ ಎಡ್ಡೆ ಉಂಡತೆ ಡೈಲಾಗ್ ಒನ್ ಸ್ಮಾಲ್ ಪ್ಲೇ ಹೈಡ್ ಡು ಪ್ಲೇ ಸಂಗೀತಕ್ಕನ Borchi and Popini. Daddy, ಬೇಜಾರಂడి ಸಾರಿ ಬೇಜಾರು ಮಲ್ಪುಚ್ಚಿ ಅನ್ನ ಬೇಜಾರು ಮಲ್ಪೊಚ್ಚ ಅನಿಲ್ ಅನ್ನ ಅಂಚ ಪನ್ಯತ್ತು ಸಾರಿ ಸಪೋರ್ಟಿಂಗ್ ಮೆಸೇಜ್ ಓಕೆ ಬಾಯ್ ಅನ್ನ ಓಕೆ ಸಂಗೀತ ಸಿಸ್ ಬಾಯ್ ಬಾಯ್ ಸಪೋರ್ಟಿಂಗ್ ಮೆಸೇಜ್ ಪಾಡಿ ಬಾಯ್ ಪಂದ್ ಸಂಗೀತಕ್ಕ ಸಂಗೀತ ಸಿಸ್ ಫೋನ ಸಾಂಡಿಗೆ ಅನಿಲ್ ಅನ್ನಕ್ಕೇನೊಂದುಲ್ಲೇರು ಎಲ್ಲ ಪೋಪಿನಿ ಮಲ್ಪೆ ಎಲ್ಲಿ ಪಾತೇರ್ಕ ನಾನು ಅವೇ ಓಕೆ ಬಾಯ್ ಟೇಕ್ ಕೇರ್ ಗುಡ್ ನೈಟ್ ವನಸ್ ಆ್ಯಂಡ್ ಪೂಜೆದವಳು ಬಾಯ್ ಗುಡ್ ನೈಟ್ ಗುಡ್ ನೈಟ್ ಟೇಕ್ ಕೇರ್ ಬಾಯ್ ಎಲ್ಲೇ ಪಾತೇರ್ಗ ಎಲ್ಲೆಗ್ಲ ಲೈವ್ಗೆ ಬಲಿ ಇನ್ನು ಲೈವ್ಗೆ ಬರ್ತದೆ ಸಪೋರ್ಟ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ಸ್ ಪಾಡಲಿ ಸಪೋರ್ಟಿಂಗ್ ಮೆಸೇಜ್ ಇಡಲಿರ ಅನಿಲನ ಬಕ್ಕ ಸಂಗೀತಕ್ಕಲ್ಲ ಅಮ್ಮನ ಪ್ರೀತಿಗೆ ನನಗೆ ಅನಿಲನ ಅವೆಂಚ ಪಾಡ್ನಿ ಈ ರೀತಿ ಪಾಡಿರತ್ತ ಅಮ್ಮನ ಮಡಿಲಿಗೆ ಅವೆಂಚ ಪಾಡ್ನಿ ಸಪೋರ್ಟಿಂಗ್ ಮೆಸೇಜ್ ಇಡಲಿರ ಅನಿಲನ್ನೆಲ್ಲ ಸಂಗೀತಕ್ಕಲ್ಲ ಕಾಪಿ ಮಲ್ಪು ನಾವೇನು ಬರೆದು ದೀಪಿನಿ ಮಕ್ಕವೇನು ಕಾಪಿ ಮಲ್ಪುನಾ ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಲೈವ್ ಎಂಡ್ ಮಾಡ್ತೆ ವಿತ್ ಲೈನ್ ಆಪ್ಷನ್ ಉಂಡು ವಿತ್ ಲೈನ್ ಆಪ್ಷನ್ ಉಂಡು ಓಕೆ